ಹಾಯ್ ಗಾಯ್ಸ್, ಗುಡ್ ಮಾರ್ನಿಂಗ್. ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚೊಲ್ಲರ್ ಮಾತೆಲ್ಲ ಸೌಖ್ಯನ ಎಂಕಲಂತೂ ಮಸ್ತ್ ಸೌಖ್ಯ ಅಲ್ಲ. ಇಂಕಲ್ ಮಸ್ತ್ ಟೈಮ್ ಹಿಡ್ದು ಮಿಸ್ ಮಾಡ್ತೊಂದಿತ್ತಾರೆ ಇಂಕಲ್ನ ಚಾಲೆಂಜ್ ವೀಡಿಯೋಸ್ ಮಾತ ಅಂಚಾದ ಇನಿ ಸಂಡೇ ಮಾತೆಲ್ಲ ಫ್ರೀ ಆಗ್ತೀರ ಅಂಚ ಕುಲ್ಲಾದ ವೀಡಿಯೋಸ್ ಮಲ್ತೊಂದುಲ್ಲ. ಸೊ ಇನ್ನಿತ ವೀಡಿಯೋ ಜಾಸ್ತಿ ದಾಲ ಗ್ರ್ಯಾಂಡ್ ಆದ್ ಮತ್ತು ಸಿಂಪಲ್ ಆದ್ ಮಲ್ತೊಂದುಲ್ಲ. ಸೊ ಐನಾತ್ ಗೇಮ್ಸ್ ಪೂರ ಆ್ಯಡ್ ಮಲ್ದ ತೂಕ ಇನಿ ಫಸ್ಟ್ ಗೇಮ್ ಬರ್ತದೆ. ಎಂಕ್ಲೆಡ ರಡ್ಡು ಬ್ಲೂಟೂತ್ ಉಂಡು, ಎಂಕ್ಲೆಡ ಹೆಡ್ಫೋನ್ ಸಿಕ್ಕಿಜಿ ಅಂತ ಅದು ಬ್ಲೂಟೂತ್ಗೆ ತೊಂದ. ಈ ಬ್ಲೂಟೂತ್ನು ಕೆಬಿಕ್ ಪಾಡ್ದು ರಡ್ ಜನ ಟೀಮ್ ಇಜಿಂಡ ಹೊರಿಯರ ಹಾಪುಂಡ ಹೊರಿಯರಿಪ್ಪಡ. ಈತ ಅಮ್ಮಗಂದ ಅಂಡ ಈತ ಎಂಕುಲ ಅಂಡಲ ಫಿಲ್ಮ್ದ ಪುರ ಪುದರ್ ಅಥವಾ ಫಿಲ್ಮ್ ಸಾಂಗ್ ಏನಂಡಲ ಗೆತ್ತೊಂದುಲಿ. ಫಿಲ್ಮದ ಸಾಂಗ್ ಅವ ಏನವು ಸಾಂಗ್ ಅವ ಖಾಲಿ ಫಿಲ್ಮದ ಪುದರವ ಖಾಲಿ ಎಂಕ್ಲೆ 3 ಜನ ಕಂಡಲ ಫಿಲ್ಮದ ಪುದರವು ಎಂಕ್ಲೆ ಗೊತ್ತಾಪುಂಡ ಎಂಕ್ಲೆ ಫಿಲ್ಮ್ ಪೂರ ತೂದು ಗೊತ್ತುಂಡು. ಅಂಡ್ ಅಮ್ಮ ಗೊತ್ತಾಪುಜಿ ಐಕೋಸ್ಕರ ಅಮ್ಮಗ ನಾರ್ಮಲ್ ಇಂಚ ಏನಂಡಲ ಪನ್ಪುಂಡು ವನಸ ಅಂಡ ದಾದ ಮಲ್ತೊಂದುಲ್ಲಾರು ಇಂಚ ಪೂರ ಪಂದ್ ಒರಿಕೆ ಬಿಗ್ ಪಾಡೋನ್ನ ಬೊಕ್ಕೊರಿ ಅವೇನ್ ಗೆಸ್ ಮಲ್ಪುಡು. ಏರ್ ಜಾಸ್ತಿ ಅದು ಗೆಸ್ ಮಲ್ಪಿರು ಆಗ್ಲೇಗ ಪಾಯಿಂಟ್ ಅವ ರೆಡಿಯಾ. ಇಂಥ ಗೇಮ್ ಸ್ಟಾರ್ಟ್ ಮಲ್ಪುಗ ಬೊಕ್ಕೊಂಜಿ ರೌಂಡ್ ಗೇಮ್ ಬೊಕ್ಕ ಪನ್. ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ರೆಡಿ ಏನೀಗ ಗೇಮ್ ಸ್ಟಾರ್ಟ್ ಮಲ್ಪುಗ ಆಕ್ಷನ್ ಮಾತ್ರ ಅಪ್ಪು ಮೇರ್ ಗೆಸ್ ಮಲ್ಪೇರು ಮೋಲ್ ಪಿಕ್ಚರ್ ದಬ್ಬುದಾರ ಪನ್ಪಲ್. ರೆಡಿಯಾ? ರೆಡಿ 1 2 3 ಸ್ಟಾರ್ಟ್. ಕೆಂಪೇಗೌಡ ಎಲ್ಲರೂ ಜಯ ಜಯ ಅಂತಾರೆ. ಸರಿಯಾ? ಫಸ್ಟ್ 1 ಮಾರ್ಕ್ ಮೇರೆ ಸಿಕ್ಕಂಡು ഒരു മൂജി പന്ത്രവ ആരല്ലേ സൊക്കാനൊന്നുമില്ല കൂടാ ಕನ್ನಡ ಹಳ್ಳಿ ಪವರ್ ಕೊಡಂಜಿ ಮೂಜಿನಿಯದ ಅಣ್ಣ ಸಖತ್ ಆಕ್ಟಿಂಗ್ ಮಾಡ್ತಿದ್ದಿ ಕಣ, ಕಲಾವಿದ ಕಣ, ನಮಸ್ಕಾರ ಕಣ ನೀನು. ಕೂಲಿ ಕೂಲಿ ಸುದೀಪ್ ಏತ್ ಮಾರ್ಕ್? ರೆಡ್ ಮಾರ್ಕ್. ಅಡ್ಡ ಪಾಯಿಂಟ್. ಫಸ್ಟ್ ಇತ್ತ ಅಪ್ಪು ಬೊಕ್ಕ ಭೂಮಿಕಾ ಗೊಬ್ಬಿನೈಟ್ ಫಸ್ಟ್ ಮೇರೆಗ್ ರೆಡ್ ಮಾರ್ಕ್ ಸಿಕ್ಕದನು ಮೂಜಿ ಪುದರ್ ಪನ್ನೀಟ್ ಅವ ಇತ್ತ ನೆಕ್ಸ್ಟ್ ಶೂಟ್ ಮಾಡಿ ಸಾಯಿಸ್ಬಿಡ್ತೀನಿ. ಇರಿಟೇಷನ್ ಕಣ್ರಿ, ಕಳ್ಸಿ ಆಚೆ ಉಂತುಲೆ ಇನ್ನ ನಲ್ಲ ಬೊಕ್ಕ ಉಂಡು ಇತ್ತ ಸದ್ಯ ಮಾಮಿ ಏನ ಇತ್ತ ಅರಿಗ ಅಮ್ಮ ಕೇನುಂಡಿಯ ಸಮ ತಿಕ್ಕಲ್ಲ. ಏನು ಅರ್ಥವೇ ಆಗ್ತಿಲ್ವೇ ಈ ಕೇಸು? ಎಳೆ ಮಗು ಆಗಿದ್ದಿದ್ರೆ ಓಕೆ. ಇಜ್ಜಿ ಆರು ಬಿದ್ದಿತ್ತು ನೋಡಿರಂದ. ಸರಿ ಕೇನುಡ ಪದ್ಯ ಕೇನುಡ ಉಂತ್ಲೆ ಇತ್ತ ಮಾಮಿ ಉನ್ಮಲ್ತ ಒಂದುಲ್ಲೇರು ಈನ ಮಾಮಿಗ ಹೆಡ್ಫೋನ್ ಕೊರ್ತಾಕೆ ಬಿಕ್ ಬ್ಲೂಟೂತ್ ಮೇರು ಪನ್ರಿಗ ಅರೆಗ್ ದ ಫಿಲ್ಮದ ಸಾಂಗ್ ಪದ್ಯ ಪುರ ಪಿಕ್ಚರ್ ಹತ್ ಜಸ್ಟ್ ಇಂಚನ್ ನಾರ್ಮಲ್ ವರ್ಡ್ಸ್ ಸ್ಟಾರ್ಟ್. ವಾಲಿ ಬಾಬು ವಾಲಿ ವಾಲಿ ಬಾಬು ಸಮ ಆರ್ ಪಾತೆರ್ನ ಬಾಯಿನ್ ತೂಲಿ ಫ್ಯಾನಿಂಗ್ ಜನಕ್ಕೆ ಅಲ್ಲಿ ಲೈಫು ಕೊಡಿ ಬರೋಣ. ಬೇದವನಿ ಬೇತೆ ಟೆಸ್ಟ್ ರೆಡಿ ಮಾಡ್ತೀವಿ. ವಾಸಕ ಈ ಬಣ ನಂದಿನಿ ಅಪ್ಪೇ ಇದು ಯಾವ್ದೋ ಫ್ಲಾಶ್ ಬ್ಯಾಕ್ ರೆಬಲ್ ತರ ಅಮೃತ ಹಳೇದು ಅಕ್ಕಿಲ್ಲ ಬೆಳೆ ಇಲ್ಲ ಚಕ್ರ ಇವಾಗ ಕತೆ ತಂಗಿದ್ರಲ್ಲ
ಎರಡನೇದ ಸೋತೀರ ಮೂಜಿನೇದ ಮುಜಿದ ಬಂದಾಂಡು ಇಜ್ಜಿ ಮೂಜಿನೇದ ಶೈಲಿ ಸಾಕ್ಷಿ ಸಿದ್ದೆ ಶ್ರೀಶಕ್ತಿ ಒಂದೇ ಓಕೆ ಕೃಷ್ಣ ಶೆಟ್ಟಿ ಇರ್ನ ಗಣ್ಣನೆ ಬದರಿ ಇರಕ್ಕೆ ಗೊತ್ತಾಯ್ತ ಅಂಡ್ ಮೂಜಿ ರೌಂಡ್ ಮಾಮಿಗೆ 0 ಪಾಯಿಂಟ್ ಚಾಪ್ ಮಾಡ್ರು ಪನ ನಿನ್ನಮ್ಮೆ ನಿನ್ನಮ್ಮೆ ಕರೆಕ್ಟ್ ಒಂಜಿ ವರ್ಡ್ ಪಲ್ಲೆ ಅಜ್ಜಿ ಅಜ್ಜಿಮಾ ಅಷ್ಟಮಿ ಆ ಅಷ್ಟಮಿ ಅಷ್ಟಮಿ ಏನು ಅಷ್ಟಮಿ ಮಿ ಆ ಅಷ್ಟಮಿ ಹಾ. ಅಷ್ಟಮಿ ಒಂಜಿ ಪಾಯಿಂಟ್ ಒಂಜಿ ಮಾರ್ಕ್ ನೆಕ್ಸ್ಟ್ ವರದ ಪರ್ಪುನ ಕೋರಿ ಕೋರಿ ಭೂಮಿಕಾ ಲಾಸ್ಟ್ ಕೂಡ ನೆಕ್ಸ್ಟ್ ಗೌತಮಿ ಅದು ಈಸಿ ಮಂಡೇ ಮೂಜಿ ಮಾರ್ಕ್ ಪಂಕಜ ಲವ್ ಕೋರಿ ಸುಚಿತ್ರ ಸುಕನ್ಯಾ ಯಾ ಲೋಚಿಯಾ ಕೋಚಿಯಾ ನೋಚಿಯಾ ಕೋಚಿ ಕೋಚಿ ಕೋಚಿಯಾ ನೆಕ್ಸ್ಟ್ ಆಡ್ ಟೈಮ್ ಆಡ್ ಕೋರಿಯಾ ಅಲ್ಪನಿದ್ದಾರೆ ಕನ್ಫ್ಯೂಸ್ ಆಗ್ತದೆ ನೆಕ್ಸ್ಟ್ ವೀರಮದಕರಿ ಒಂಜಾಂಡ್ ನೆಕ್ಸ್ಟ್ ಚಂದ್ರಪ್ರಭಾ ರೆಡ್ ಮಾರ್ಕ್ಸ್ ನೆಕ್ಸ್ಟ್ ಆಡ್ ಅಂಡ ಒಂದು ಸುತ್ತಂಡ ಹಾ ಸೊ ಈ ಗೇಮ್ ಮಾಮಿಗೆ 0 ಮಾರ್ಕ್ ಎಂಕ್ ಸೊ ಎಂಕ್ ಮೂಜಿ ಮಾರ್ಕ್ ಅರೆಗ್ ರೆಡ್ ಮಾರ್ಕ್ ಭೂಮಿಗ್ಲ ರೆಡ್ ಮಾರ್ಕ್ ಎಂಕ್ ರೌಂಡ್ ಮಾರ್ಕ ವೈಟ್ ಕೂಡ ಒಂಜಿ ಪೂಂಡಿರ್ನು ಏನನ ಓಕೆ ಈ ಗೇಮ್ ಯಾನ್ ವಿನ್ನಾಯೆ ಇತ್ತ ನೆಕ್ಸ್ಟ್ ರೌಂಡ್ ಒಂದು ಮಸ್ತ್ ಟ್ವಿಸ್ಟ್ ಉಂಡು ನೆಟ್ ಮಸ್ತ್ ಗಮ್ಮತ್ ಮಲ್ಪೊಲಿ ನೆಕ್ಸ್ಟ್ ಗೇಮ್ ಬರ್ತದ ಒಂತೆ ಚೀಟಿ ಉಂಡು ನೆಟ್ ಆಜಿ 7 ಚೀಟಿ ಉಂಡು ಈ ಆಜಿ 7 ಚೀಟಿ ಅಂದಾದ ಬರುತ್ತೆ ಪಂಡ ಟಂಗ್ ಟ್ವಿಸ್ಟರ್ ಬರುತ್ತೆ ಐಟ್ ಅಂಡ್ ಒರಿಯೊರಿ ಒಂಜೊಂದು ಸೆಲೆಕ್ಟ್ ಮಲ್ತದ ನೆಟ್ ಏನು ಉಂಡು ಅವೇನು ಕಂಟಿನ್ಯೂಸ್ ಆದ 5 ಸರಿ ಪನೋಡು ಓಕೆನಾ ಕರೆಕ್ಟ್ ಅದು ಏರ್ ಜಾಸ್ತಿ ಕರೆಕ್ಟ್ ಅದು ಪನ್ಪೇರು ಅಗಲೇಗ ಪಾಯಿಂಟ್ಸ್ ಓಕೆನಾ ಇತ್ತ ಮಾಮಿಗ್ ಇಂಕ್ಲಾಂಡ ಓದುವ ಗೊತ್ತಾಪಂಡು ಮಾಮಿಗೆ ಓದರ ಬರ್ಪುಜತ ನಮ್ಮ ಪನ್ಪ ಅವೇನಾರು ಪನ್ಪೇರು 5 ಸರಿ ಓಕೆನಾ ರೆಡಿಯಾ ಸ್ಟಾರ್ಟ್ ಮಲ್ಪುಗನ ಗೇಮ್ ಫಸ್ಟ್ ಇಯರ್ ಫಸ್ಟ್ ಈ ಎಂಕ್ ಬತ್ತಿನ ವರ್ಡ್ಸ್ ಕಚ್ಚಾ ಪಾಪಡ್ ಪಕ್ಕಾ ಪಾಪಡ್ ಸ್ಟಾರ್ಟಾ 5 ಸರಿ ಕಂಟಿನ್ಯೂಸ್ ಕರೆಕ್ಟ್ ಆದ್ಕೊಂಡು ಕಚ್ಚಾ ಪಾಪಡ್ ಪಕ್ಕಾ ಪಾಪಡ್ ಕಚ್ಚಾ ಪಾಪಡ್ ಪಕ್ಕಾ ಪಾಪಡ್ ಕಚ್ಚಾ ಪಾಪಡ್ ಪಕ್ಕಾ ಪಾಪಡ್ ತುವಾನೆ ಬರೋಡು ಜೋತು ಪಕ್ಕಾ ಪಾಪಡ್ ತುವಾನೆ ಬನ್ನೋಲಿ ಅಂಜಿ ತುವಾನೆ ಬರೋಡು ಬೊಕ್ಕ ನಿಕ್ಲೆಗೆ ಬಂಗಪ್ಪ ನೈಟ್ ಮಸ್ತ್ ಮಲ್ಲ ಮಲ್ಲ ಇಪ್ಪಡು. ಬರ್ಸುಂಡು ಅವ ಇಪ್ಪಡತ
कच्चा पापड़ पक्का पापड़, कच्चा पापड़ पक्का पापड़, कच्चा पापड़ पक्का पापड़, कच्चा पापड़ पक्का पापड़, कच्चा पापड़ पक्का पापड़. ಅನ್ಸತ್ತೆ ಫಸ್ಟ್ 1 ಪಾಯಿಂಟ್. ನೆಕ್ಸ್ಟ್ ಬರ್ ತೋಷ್ಪಾಲೆ ಕೆಂಪು ನಮ್ಮನ್ನ ಕಾಡುವಂತಹ ಕಟ್ಟ ಕಡೆಯ ಪ್ರಶ್ನೆ ಹೀಗೂ ಉಂಟೆ. ಕೆಂಪು ಕುಂಕುಮ ಕಪ್ಪು ಮನೇಲಿ ಬೇರೆ ಏನ್ ಕೆಲಸ ಇರಲ್ಲ, ಇಲ್ಲಿ ಬಂದು ನಿಂತ್ಕೊಂಡು ಹೋಗೋ ಬರೋರ್ನೆಲ್ಲ ತರಲೆ ಮಾಡ್ಕೊಂಡು ಪೋಸ್ ಕೊಡ್ತಿರ್ತಾರೆ ಬಡ್ಡಿ ಮಕ್ಕಳು. ಹೊರತು ಅನ್ಲಿ ಕರೆಕ್ಟ್. ಕೆಂಪು ಕುಂಕುಮ ಕಪ್ಪು ಕುಂಕುಮ. ರೆಡಿ 1 2 3 ಸ್ಟಾರ್ಟ್. ಕೆಂಪು ಕುಂಕುಮ ಕಪ್ಪು ಕುಂಕುಮ ಕೆಂಪು ಕುಂಕುಮ ಓ ಸಂಪಂಗಪ್ಪನ ಮಗ ಮರಿ ಸಂಪಂಗಪ್ಪ. ಸಂಪಂಗಪ್ಪನ ಮಗ ಮರಿ ಸಂಪಂಗಪ್ಪನ ಮಗ ಮರಿ ಸಂಪಂಗಪ್ಪ. ಸಂಪಂಗಪ್ಪನ ಮಗ ಮರಿ ಸಂಪಂಗಪ್ಪ. ಸಂಪಂಗಪ್ಪನ ಮರಿ ఇప్పుడు వన్లే. ಸಂಪಂಗಪ್ಪನ ಮರಿ ಸಂಪಂಗಪ್ಪನ ಮಗ ಮರಿ ಸಂಪಂಗಪ್ಪನ ಮಗ ಮರಿ ಸಂಪಂಗಪ್ಪ. ಸಂಪಂಗಪ್ಪನ ಮಗ ಸಂಪಂಗಪ್ಪನ ಮಗ ಮರಿ ಸಂಪಂಗಪ್ಪ. ಮರಿ ಸಂಪಂಗಪ್ಪ ಪಲ್ಯವೇ ಸಂಪಂಗಪ್ಪನ ಮಗ ಮರಿ ಸಂಪಂಗಪ್ಪ. ಸಂಪಂಗಪ್ಪ ಈ 3 ಸರಿ ಬಂದದ ಈಗ ಪಾಯಿಂಟ್. ಸಂಪಂಗಪ್ಪನ ಮಗ ಸಂಪಂಗಪ್ಪನ ಮರಿ. ಸಂಪಂಗಪ್ಪನ ಮಗ ಸಂಪಂಗಪ್ಪನ ಮಗಿ. രണ്ട് പണ്ടേന് രണ്ട് കറക്റ്റ് പണ്ടേ. ಸಂಪಂಗಪ್ಪನ ಮರಿ ಮರಿ ಸಂಪಂಗಪ್ಪನ ಬೋರ್ಡು. ನೆಕ್ಸ್ಟ್ ಚುರಿಂಚಿ ಬಲ್ಲ ಬೈಕ್ ನರ ಜೀರೋ ಮಾಡಿ ಲೋರಿ ರಾಲಿ ಲೋರಿ ರಾಲಿ ಲೋರಿ ಲಾರಾಲಿ ಲೋರಿ ರಾಲಿ ಲೋರಿ ರಾಲಿ ಲೋರಿ ಲಾರಿ ಲೋರಿ ಲಾರಿ ಲೋರಿ ಲಾರಿ ಲೋರಿ ಲಾರಿ ಲೋರಿ ಲಾರ್ಲಿ ಲಾರ್ಲಿ ಆಂಡ್ ಇಪ್ಪಡು ಒಂದು ಪಾಯಿಂಟ್. ಮತ್ತೆ ನೆಕ್ಸ್ಟ್ ಅಪ್ಪು ಪೋಲೆ ಇನ್ನ ಅಷ್ಟು ಇತ್ತು ಚುರಿಂಚಿ ಬಲ್ಲೆಯಾ ಬೈಕ್ ನರ್ಕದು ಚುನಿ ಮಲ್ಲ ಮಲ್ಲ ದಿಕ್ಕು ಕಾಗೆ ಪಕ್ಕ ಗುಬ್ಬಿ ಕುಪ್ಪು ನಿಲ್ಸು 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 ಬ್ಯಾಕ್ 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 ಬಾ. ಕೆಂಪು ಕುಂಕುಮ ಕಪ್ಪು ಕಾಗೆ ಪುಕ್ಕ ಗುಬ್ಬಿ ಪುಕ್ಕ ಕಾಗೆ ಪುಕ್ಕ ಗುಬ್ಬಿ ಪುಕ್ಕ ಕಾಗೆ ಪುಕ್ಕ ಗುಬ್ಬಿ ಪುಪ್ಪ ಕಾಗೆ ಪುಕ್ಕ ಗುಬ್ಬಿ ಪುಕ್ಕ ಅವತ್ತೋ ಅನ್ಪೇದಾನೆ. ಕಾಗೆ ಪುಕ್ಕ ಗುಬ್ಬಿ ಪುಕ್ಕ ಕಾಗೆ ಪುಕ್ಕ ಗುಬ್ಬಿ ಪುಕ್ಕ ಕಾಗೆ ಪುಕ್ಕ ಗುಬ್ಬಿ ಹೌದು. ಕಾಗೆ ಕುಪ್ಪ ಗುಬ್ಬಿ ಪಕ್ಕ ಕಾಗೆ ಪುಕ್ಕ ಕಾಗೆ ಕುಪ್ಪುಕ್ಕ ಗುಬ್ಬಿ ಪಕ್ಕನ ಕಾಗೆ ಪುಕ್ಕ ಕಾಗೆ ಪುಕ್ಕ ಗುಬ್ಬಿ ಪುಕ್ಕ ಗುಬ್ಬಿ ಪುಕ್ಕ ಕಾಗೆ ಪುಕ್ಕ ಗುಬ್ಬಿ ಪುಕ್ಕ ಕಾಗೆ ಪುಕ್ಕ ಗುಬ್ಬಿ ಪುಕ್ಕ ಕಾಗೆ ಪುಕ್ಕ ಗುಬ್ಬಿ ಪುಕ್ಕ. ಅವ್ರು 3 ಸರಿ ಪಂಡದ 2 ಪಾಯಿಂಟ್ 1 ಪಾಯಿಂಟ್. ಇರೀಗ 2 ಪಾಯಿಂಟ್ ಅದ ಎಕಡದ ಪತ್ತನ ಇರೀಗ ಮತ್ತೆ ಮೂಜಿ ರಟ್ಟು ಬದ ಸರಿ ಮುಂದೆ 2 ಪಾಯಿಂಟ್ ಅದ ಈಗ ನಿಕ್ 1 ಪಾಯಿಂಟ್. ಎಂಕೇತ ಮಂಜು ಪಾಯಿಂಟ್. ಎರಡು ಪಂಡ್ರ ಒಂದಿನ ಪಂಡ ನಮಕ್ ಪಾಯಿಂಟ್ ಉಂಡವ ಅಮ್ಮ ಬಂತಾರ ಇಲ್ಲ ಇಲ್ಲಿ ಒಂದಿನ ಬಂದ್ರೆ ಅವೇ ಗೊತ್ತಲ್ಲ ಅಂದ್ರೆ ನಾ ಒಂದಿನ ಕನ್ನಡ ಏನಂದ ಜಂಬಗಿ ತುಕ್ಕಪ್ಪ ತುಂಬಿದ ತುಪ್ಪದ ತಂಬಿಗಿ ತಂದಾನ ತೂದೆ ಪನ್ನಡ ಆ ತೂದಿ ಎಲ್ಲ ಅನ್ಪಿರ ಹೌದಲ್ಲ ಅಜ್ಜಿ? ಏನ ಹೆಂಗ್ ಕುಯ್ತು ಬಾಯ್ ಪಟ ಯಾವ ಮಸ್ತ್ ಉಂಟು
ಜಂಬಗಿ ತೂಕಪ್ಪ ತುಂಬಿದ ತುಪ್ಪದ ತಂಬಿಗಿ ತಂದಾನ. ಜಂಬಗಿ ತೂಕಪ್ಪ ತುಂಬಿದ ತುಪ್ಪದ ತಂಬಿಗಿ ತಂದಾನ. ಚಂಬಗಿ ತುಕ್ಕಪ್ಪ ಅವ ಮಸ್ತ್ ಉದ್ದ ಉಂಟು. ಎರಡನ್ನ ಟ್ರೈ ಮಲ್ಪೋರ. ನೆಕ್ಸ್ಟ್ ಆಯ್ತು ಕಡ್ದಿಲ್ಲ ಕುಡರ ಬತ್ತಿನ ಅಲ್ಲಿ ಜೀರಿಗೆ ಅಂತ ಲಾಸ್ಟ್ ರೌಂಡ್. ಅಕ್ಕಪಕ್ಕ ರೆಕ್ಕೆ ಪುಕ್ಕ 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 ಅಕ್ಕಪಕ್ಕ ರೆಕ್ಕೆ ಪುಕ್ಕ. ಸರಿ ಈ ನೆಟ್ ವಿನ್ನಿಂಗ್ ಬನ್ನಿ ನೆಟ್ಟೇ ವಿನ್ನರ್ ನೆಟ್ ಬನ್ನ ನೆಟ್ ಅಂಕ ರೆಡ್ ಪಾಯಿಂಟ್ ಹೆಂಗ ಎರಡು ಟ್ರೈ ಮಾಡ್ಕೊ ಒಂದು ಇಟ್ಕೊಡ್ತಾನೆ ಈ ಕಡೆ ಲಾಸ್ಟಿಗೆ ಟ್ರೈ. ಕುರುಡು ಕುದುರೆಗೆ ಹುರಿದ ಹುರಿಗಡಲೆ. ಕುರುಡು ಕುದುರೆಗೆ ಹುರಿದ ಹುರಿಗಡಲೆ. ಕುರುಡು ಕುದುರೆಗೆ ಹುರಿದ ಹುರಿಗಡಲೆ. ಕುರುಡು ಕುದುರೆಗೆ ಹುರಿದ ಹುರುಗಡಲೆ. ಕುರುಡು ಕುದುರೆಗೆ ಹುರಿದ ಹುರಿಗಡಲೆ. 2 ಪಾಯಿಂಟ್. ಎಂಕ್ 2 ಪಾಯಿಂಟ್, ಅಲ್ಲಿಗೆ 2 ಪಾಯಿಂಟ್, ಇದಕ್ಕೆ 0 ಪಾಯಿಂಟ್, ಮಾಮಿಗೆ 2 ಪಾಯಿಂಟ್, 1 ಪಾಯಿಂಟ್. ಸೊ ಇದು ನೆಟ್ ಮೇರ್ ದಡ್ಡೇರ್ 0 ಪಾಯಿಂಟ್. ಎಂಕ್ ಎಲ್ಲ ಮೊಲ್ಲ ಸೆಕೆಂಡ್ ರೌಂಡ್ ವಿನ್ನರ್. ಬಲಿ. ಸೊ ಈ ವ್ಲಾಗ್ ನಮ್ಮ ಇಡೆಗೆ ಎಂಡ್ ಮಲ್ತೊಂದುಲ್ಲ. ಚಾಲೆಂಜ್ ವಿಡಿಯೋ ನಿಗ್ಲಿಕ್ಕೆ ಇಷ್ಟ ಆತಂಡು ಬಂದು ಎನ್ನೊಂದುಲ್ಲ ಸಿಂಪಲ್ ಅದು ಅರ್ಜೆಂಟ್ ಮಲ್ತ. ಸೊ ನೆಕ್ಸ್ಟ್ ಟೈಮ್ ಮಾಡಿದ ಒಂದು ಎಡ್ಡೆ ಕಾನ್ಸೆಪ್ಟ್ ಮತ್ತೊಂದು ಗೇಮ್ ಚಾಲೆಂಜ್ ಮಲ್ಪುವ ಖಂಡಿತ. ಸೊ ಈ ವ್ಲಾಗ್ನಲ್ಲಿ ನಿಗ್ಲೆ ಎಂಜಾಯ್ ಮಲ್ದಾರ ಬಂದು ಎನ್ನೊಂದುಲ್ಲ ಅಲ್ಲೇ ಎಂಜಾಯ್ ಮಲ್ತಿತ್ತಂಡ ಲೈಕ್ ಕಮೆಂಟ್ ಮಲ್ಪುಲೆ ಜಾಸ್ತಿ ಸಬ್ಸ್ಕ್ರೈಬ್ ಮಲ್ತೊಂಪೋಲೆ 2 ಚಾನಲ್ಗಳ ಪಣೊಂದು ಈ ವ್ಲಾಗ್ ಇಡಿಗೆ ಎಂಡ್ ಮಲ್ಪೆ. ನೆಕ್ಸ್ಟ್ ವಿಡಿಯೋ ತಿಕ್ವೆ ಅಂಟಿಲ್ ಅಂಡ್ ಟೇಕ್ ಕೇರ್. ಬಾಯ್ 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 ತುಲೆ ಇಂಚನಿ ಗೇಮ್ ಆಯ್ಬಕ್ಕ.